ಸೊಲ್ಮೆಲು ನಮ ಕುಡ್ಲ ತುಳು ವಾರ್ತೆಲು ಆನೆ ನಡತೊಂದಿತ್ತಂಡ ನಾಯಿಲು ಕೊರೆತೊಂದುಪ್ಪು ನಡತೊಂದುಪ್ಪುನ ಆನೆ ಏಪಲ ನಾಯಿಲ ನಂಚಿ ಗುಮನ ಕುರ್ಪುಂಡ ಇಂಚ ಬಿಜೆಪಿ ಸಭೆಟ್ ಲೋಕಸಭಾ ಸದಸ್ಯರು ಅನಂತಕುಮಾರ್ ಹೆಗಡೆ ಸುದ್ದಿ ಮಾಧ್ಯಮದಕ್ಲೇನು ಉದ್ದೇಶದಿ ಒಂದು ಪಂಡಿನ ಪಾತ್ರ ಇತ್ತೆ ಭಾರಿ ಚರ್ಚೆ ಓದಂಟಗ ಕಾರಣ ತಂಡ ಲೋಕಸಭಾ ಸದಸ್ಯರು ಅನಂತಕುಮಾರ ಹೆಗ್ಡೆ ಪಂಡಿನ ಸಂವಿಧಾನ ತಿದ್ದುನ ಬಗೆತ ಪಾತೆರಗು ಭಾರಿ ಇರೋದ ತೋಜಿನ ಬೆರಿಕೆ ಮಾಧ್ಯಮಲ ನಮಿತ್ತು ಒಟ್ರಾಸಿ ಕುಚ್ಚನೆ ಮಲ್ತದಿನ ಸಂಗತಿ ನಡೆತದಂಡ ಉತ್ತರ ಕನ್ನಡ ಜಿಲ್ಲೆದ ಅಂಕೋಲ ತಾಲೂಕು ಹಿಲ್ಲೂರು ಗ್ರಾಮಡು ಬಿಜೆಪಿ ಕಾರ್ಯಕರ್ತರನ ಸಭೆಟ ಅನಂತಕುಮಾರ ಹೆಗ್ಡೆ ಪಾತಿರ್ದು ಮಾಧ್ಯಮಲಿಗೆ ನೆರೆದು ಓದಂಟದ ಪಾತೆರ ಪಂತೆರು ಆನೆ ನಡತಿನವೇ ಸಾಧಿ ಪನ್ಪನ ಜನವ ಉಪ್ಪೋಡು ಮಾಧ್ಯಮಲು ಇಂಚಿನ ಓಡಾಂಡಲ ಬರೆವನಡು ಸಾಮಾಜಿಕ ಜಾಲತಾಣಲೆಡು ಬೋಡಾಯಿನವು ಚರ್ಚೆ ಅವಡು ಆಣ ನಿಕ್ಲು ಕಾರ್ಯಕರ್ತರಿಂದ ನಟ್ಗೆ ಬಲ್ಲಿ ನಿಕ್ಲು ಓವೇ ಸಾಮಾನ್ಯ ಪಕ್ಷದ ಕಾರ್ಯಕರ್ತರತ್ತ ದೇಶದ ಆಡಳಿತ ಮಲ್ಪನ ಪಕ್ಷದ ಕಾರ್ಯಕರ್ತರು ನಿಕ್ಲು ಏರ ಪತ್ರಿಕೆಡು ವಾಟ್ಸಪ್ ಇಂಚಿನ ಪಂಡೆ ಅಂದು ಪೋಡಿಪರೆ ಬಲ್ಲಿ ಆನೆ ನಡತೊಂದಿತ್ತನ ನಾಯಿಲು ಕೊರೆತೊಂದೇ ಉಪ್ಪು ನಡೆತೊಂದುಪ್ಪು ನಾನೆ ಏಪಲ ನಾಯಿಲ್ ನಂಚಿ ಗುಮನ ಕೊರ್ಪುಂಡ ನಾಯಿಲೆಗ್ಲ ಗೊತ್ತುಂಡು ಎಂಕ್ಲು ಏತೇ ಕೊರೆತಂಡಲ ಎಂಕ್ಲಿಡ್ದು ಆನೆಗೆ ದಾಲ ಮಲ್ಪರೆ ಸಾಧ್ಯ ಇಜ್ಜಿಂದು ನಾಯಿಲು ಕೊರಪಂದೆ ಎತ್ತಂಡ ಆನೆದ ಗಾಂಭೀರ್ಯಗು ಬಿಲೆ ಉಪ್ಪುಜಿಂದ ಪಂಡೆರ ಅನಂತಕುಮಾರ ಹೆಗ್ಡೆರ್ನ ಸಂವಿಧಾನ ತಿದ್ದುನ ಪಾತ್ರ ಬಗೆಟ್ ಬಿಜೆಪಿಗೆ ಜೋಡ್ದ ನಾಮೋಸ ತಂಡ ಈ ಪಾತ್ರದ ಬೆರಿಕೆ ಅನಂತಕುಮಾರ ಹೆಗ್ಡೆರನ್ನು ಪಕ್ಷದ್ದು ಅಮಾನತು ಮಲ್ಪರೆ ಕಾಂಗ್ರೆಸ್ ಒತ್ತಾಯ ಮಲ್ದಂಡ ಈ ಮಾತಾ ಸಂಗತಿಲೇನ ನಡುಟು ಅನಂತಕುಮಾರ್ ಹೆಗ್ಡೆ ಮಾಧ್ಯಮಲೆಗೆ ಎದುರಾದ ನಾಲೈನು ಉದ್ದ ಬಿಡ್ತೀರ. ನನ್ನ ಮುಖ ನೋಡಿ ಓಟ್ ಹಾಕ್ಲಿಲ್ಲ, ಬದಲಾಗಿ ನೀವು ಹೋಗಿ ಮನೆಯಿಂದ ಕರ್ಕೊಂಬಂದು ಓಟ್ ಹಾಕ್ಸಿದಿರಿ. ಇವತ್ತು ದೇಶವನ್ನು ರೂಲ್ ಮಾಡೋ ಪಾರ್ಟಿಯ ಜನ, ನೀವು ದೇಶವನ್ನು ರೂಲ್ ಮಾಡೋ ಪಾರ್ಟಿ ಜನ, ನಿಮ್ಮ ಧ್ವನಿ ಹೇಗಿರಬೇಕು? ಅವನು ಹಾಗಂದ, ಈ ಪೇಪರ್ನಲ್ಲಿ ಹಾಗೆ ಬಂತು, ಬೇಕಾದ ಬೇವರ್ಸಿಗಳು ಬೇಕಾದ ಒದರಾಡ್ಕೊಂಡು ಹೋಗ್ಲಿರಿ, ಆದರೆ ಲೀಡರ್ಶಿಪ್ ಅಲಗಾಡಬಾರ್ದು. ಯಾವತ್ತೂ ಕೂಡ ಲೀಡರ್ಶಿಪ್ ಅಲಗಾಡಬಾರ್ದು. ಅಲಗಾಡೋದಕ್ಕೆ ಲೀಡರ್ಶಿಪ್ ಅಂತ ಕರೆಯೋದಿಲ್ಲ. ಅವ್ರು ಯಾರು ಏನು ಬೇಕಾದರೂ ಹೇಳ್ಕೊಂಡು ಹೋಗ್ಲಿ, ನಮ್ಮ ನಡೆ, ನಮ್ಮ ನುಡಿ, ನಮ್ಮ ನೀತಿ, ನಮ್ಮ ನಿಯತ್ತು, ನಮ್ಮ ನಿಲುವು ಇದು ಯಾವತ್ತೂ ಕೂಡ ಅಚಲವಾಗಿರಬೇಕು. ಬಿಜೆಪಿ ಕಾರ್ಯಕರ್ತರು ಹೊರಗಿನ ಸುದ್ದಿಗಳಿಗೆ ಅಲಗಾಡಬಾರ್ದು. ಯಾವ ಸೇನೆ ಹೊರಗಿನ ಆಘಾತಗಳಿಗೆ ಅಲಗಾಡಿ ಹೋಗುತ್ತೆ, ಆ ಸೇನೆ ಯುದ್ಧದಲ್ಲಿ ಗೆಲ್ಲಿಕ್ಕೆ ಸಾಧ್ಯ ಇಲ್ಲ. ಎಂಥ ಆಪತ್ತು ಬಂದರೂ ಕೂಡ ಅದು ಗಟ್ಟಿಯಾಗಿ ನಿಂತ್ಕೋಬೇಕು, ನಿಂತಲ್ಲೇ ನಿಂತ್ಕೋಬೇಕು, ಮಲೆತು ನಿಲ್ಲಬೇಕು. ನಮ್ಮನ್ನು ಜಗತ್ತು ಅಲಗಾಡಿಸ್ಲಿಕ್ಕೆ ಸಾಧ್ಯ ಇಲ್ಲ ಅನ್ನೋದನ್ನು ಹೇಳಬೇಕು. ಆ ಸೇನೆ ಗೆಲ್ಲ. ಈ ಕಡೆಯಿಂದ ಗಾಳಿ ಬಂತು ಅದಕ್ಕೋಸ್ಕರ ಆ ಕಡೆ ಓಡೋಗೋದು, ಆ ಕಡೆಯಿಂದ ಗಾಳಿ ಬಂತು ಅದಕ್ಕೋಸ್ಕರ ಈ ಕಡೆ ಓಡೋಗೋದು, ಅದಕ್ಕೆ ಸೇನೆ ಅಂತ ಕರೆಯೋದಿಲ್ಲ. ಅದಕ್ಕೆ ಸೇನೆ ಅಂತ ಕರೆಯೋದಿಲ್ಲ. ಎಂಥ ಉತ್ಪಾತಗಳು ನಡೆದರೂ ಕೂಡ ಸ್ಥಿರವಾಗಿ ನಿಲ್ತಕ್ಕಂಥವನು ಮಾತ್ರ ನಾಯಕ. ಎಂಥ ಉತ್ಪಾತಗಳೇ ಬರಲಿ, ಮಧ್ಯದಲ್ಲಿ ನೇರ ಅಲಗಾಡದೆ ನಿಂತ್ಕೊಳ್ತಕ್ಕಂಥವನು ನಾಯಕ. ಇವತ್ತು ಬಿಜೆಪಿ ನಾಯಕತ್ವದ ಸ್ಥಾನದಲ್ಲಿದೆ. ಯಾರ್ಯಾರೋ ಏನೇನೋ ಹೇಳ್ತಾರೆ, ತಿಂಗಳುಗಟ್ಟಲೆ ಇವತ್ತು ಪತ್ರಿಕೆಯಲ್ಲಿ ಬರಿತಾ ಇರ್ತಾರೆ, ಪೇಪರ್ನಲ್ಲಿ ಹಾಗೆ ಬರುತ್ತೆ, ವಾಟ್ಸಪ್ನಲ್ಲಿ ಹೀಗೆ ಬರುತ್ತೆ, ಗ್ರೂಪ್ನಲ್ಲಿ ಹಿಂಗೆ ಚರ್ಚೆ ಮಾಡ್ತಾ ಇದ್ರೆ. ಆನೆ ಹೋಗ್ತಾ ಇದ್ರೆ ನಾಯಿ ಬೊಗಳ್ಳೇಬೇಕು ಕಣ್ರಿ. ನಾಯಿ ಬೊಗಳದೇ ಇದ್ರೆ ಆನೆಯ ನಡಿಗೆಗೆ ಗತ್ತು ಬರೋದಿಲ್ಲ. ಮತ್ತೆ ಬೊಗಳೋ ನಾಯಿಗಳಿಗೂ ಗೊತ್ತು ಆನೆ ಏನೂ ತೊಂದರೆ ಕೊಡೋದಿಲ್ಲ ಅವಕ್ಕೆ ಅಂತ ಗೊತ್ತಿದೆ. ಆನೆಗೂ ಗೊತ್ತಿದೆ ಈ ನಾಯಿಗಳು ಬೊಗಳ್ತಾನೆ ಇರ್ತವೆ, ಏನು ಚಿಂತೆ ಮಾಡೋದು ಬೇಡ ಅಂತ ತನ್ನ ರಾಜಗಾಂಭೀರ್ಯದಿಂದ ಆನೆ ಹೋಗ್ತಾನೆ ಇರುತ್ತೆ. ಆನೆ ನಾಯಿಗಳ ಬಗ್ಗೆ ಯಾವತ್ತೂ ತಲೆ ಕೆಡಿಸ್ಕೊಳ್ಳೋದಿಲ್ಲ. ಆನೆಗೂ ಗೊತ್ತಿದೆ ಈ ನಾಯಿ ನಮಗೇನು ಹೊಡಿಲಿಕ್ಕೆ ಬರೋದಿಲ್ಲ, ಅದು ಅದ್ರ ಪಾಡಿಗೆ ಹೋಗ್ತಾ ಇದೆ, ಆದರೂ ನಮ್ಮ ಡ್ಯೂಟಿ, ನಾವು ಬೊಗಳೋದು ನಮ್ಮ ಡ್ಯೂಟಿ, ಬೊಗಳಬೇಕು ಅಂತ. ಕುಡ್ಲ ಅತ್ತಾವರದ ಮೆಸ್ಕಾಂ ಅಧಿಕಾರಿ ಉಮಾಶಂಕರಿ ಮನುಷ್ಯತ್ವದಂತೆ ಪ್ರಾಯದ ಸಮ್ಮಲೆಗಿಲ್ಲಡು ಪೆಟ್ಟುಪಾಡೊಂದಿತ್ತಿನ ಈ ಚಿತ್ರ ಸಂಗತಿ ಕುಡ್ಲರು ನಡತದಂಡ ದೌರ್ಜನ್ಯ ನಡಪೊಂದಿತ್ತಿನೇಕ್ ಇಲ್ಲಲ್ದ ಸಿಸಿ ಕ್ಯಾಮರಾ ಸಾಕ್ಷಿಯಾತಂಡ. ಪ್ರಾಯದ ತಮ್ಮಲಿಗೂ ಮರ್ಮಲು ಒಟ್ರಾಸಿ ಹಾಕೊಂದಿತ್ತಿನ ಈ ಚಿತ್ರ ಸಂಗತಿ ಕುಡ್ಲಾಡು ಕುಲಶೇಖರು ನಡೆತದಂಡ 75 ವರ್ಷ ಪ್ರಾಯದ ತಮ್ಮಲಿಗೆ 6 ಬೆತ್ತೊಡು ಮನುಷ್ಯತ್ವದಾಂತಿನಂಚ ಪೆಟ್ಟುಪಾಡಿನ ಸಂಗತಿ ಇಲ್ಲಲ್ದ ಸಿಸಿ ಕ್ಯಾಮರಡು ತೋಜಿದಂಡ. ಕುಡ್ಲ ಅತ್ತಾವರದ ಮೆಸ್ಕಾಂ ಅಧಿಕಾರಿ ಉಮಾಶಂಕರಿ ಈ ರೀತಿ ಇಲ್ಲಡು ವರ್ತನೆ ತೋಜ ಹೊಂದಿತ್ತರ. ಉಮಾಶಂಕರಿನ ಕಂಡನಿ ಪಿದಯ ದೇಶುಡಿತದ ಊರುಗು ಬತ್ತಿಬಕ್ಕ CCTV ತೋದು ಪಿಂದೊನ್ನಗ ಪೆಟ್ಟು ಪಾಡೊಂದಿತ್ತಿನ ಗೊತ್ತಾತಂಡ. ಅಮ್ಮೇರು ಪೆಟ್ಟಾದ ಆಸ್ಪತ್ರೆಗೆ ಸೇರ್ಸದನಂದು ಗೊತ್ತಾದ ಮಗೆ ಊರುಗು ವೈದ್ಯರ ಪೆಟ್ಟಾಯಿನ ತುದು ಸಂಶಯ ತಾಳ್ದು ಇಲ್ಲಲ್ದ CCTV ತುದು ಸಂಗತಿ ನಿಜ ಮಲ್ತೊಂದ್ಯರ. ಪೆಟ್ಟಾಯಿನಾರು ಕುಡ್ಲದ ಖಾಸಗಿ ಆಸ್ಪತ್ರೆಡು ಮಡ್ತು ಪಡೆಯೊಂದುಲ್ಲೇರ. ಬಂಟ್ವಾಳ ತಾಲೂಕು ಅಡ್ಯನಟ್ಕಡ್ ನಡೆದುತ್ತಿತ್ತಿನ ಕರ್ನಾಟಕ ಬ್ಯಾಂಕ್ ದರೋಡ ಕೇಸ್ಡ್
ನಾಡುಪತ್ತಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸರು 3 ಆರೋಪಿಗಳನ್ನು ಪತ್ತದಿರು. ಅಡಿಯ ನಡ್ಕೊಂಡು ನಡೆತಿದಿನ ಕರ್ನಾಟಕ ಬ್ಯಾಂಕ್ ದರೋಡೆ ಕೇಸಿನ 4 ಆರೋಪಿಲಿದ್ದದು ಉರಿತಾರೆ ತಪ್ಪಾದೆ. ಫೆಬ್ರವರಿ 28 ಆರೋಪಿలను ಸ್ವಾಧೀನಗುದೆತ್ತೊಂದು ವಿಚಾರಣೆ ನಡಪಾದಿತ್ತದು. ಮಾರ್ಚ್ 10 ತಪ್ಪು ಹೊತ್ತೊಂದೆರು. ಸೋಮವಾರ ಜಾಗೆ ತನಿಖೆಗೆ ಆರೋಪಿలను ಅಡಿಯ ನಡ್ಕೋಗು ಲೆತ್ತೊಂದು ಪೋದಿತ್ತೆರು. ಆರೋಪಿಲೆಡ್ ಕಾಸರಗೋಡು ಮೂಲದ ಕಲಂದರ್, ಬಂಟ್ವಾಳದ ರಫೀಕ್ ಬೊಕ್ಕ ಬಾಯರ್ ಮೂಲದ ದಯಾನಂದ ಪೊಲೀಸರನ್ನ ಕೈಕತ್ತಿ ಕಲ್ದು ಬಿಡ್ತಾರೆ. ಬ್ರಿಜ್ ಕಾರ್ಡ್ ಬೈದಿನ ಕಲ್ವೆರು ಬ್ಯಾಂಕ್ ಕಂಡಿದ ಸರಳ ತುಂಡು ಮಲ್ತದ ಸೇಫ್ ಲಾಕರ್ ಬಾಕಿಲ್ನ ಗ್ಯಾಸ್ ಕಟ್ಟರ್ಡ್ ಕುರೆ ಲಾಕರ್ ಹಿಡಿತಿನ ಕಾಸು ಪಕ್ಕ ಬಂಗಾರ ಪದ್ದೇನ ರಟ್ಟಾದೇರ. ಬಂಗಾರ 4 ಪಾಲ್ ಮಲ್ತೊಂದು ಪತ್ರಡಾದಿತ್ತೆರ. ಬಾಯಾರ್ಥ ದಯಾನಂದನ್ ಸ್ವಾಧೀನ ಉಗುದೆತ್ತೊಂದು ವಿಚಾರಣೆ ಮಲ್ಪನಾಗ ಆಯನ ಪಾಲನ್ ಏರ್ಲ ಇಜ್ಜಂದಿನ ಜಾಗೆ ಒಂಜೇಟ್ ಕೌಂತದಿತ್ತಿನ ಬಗೆಟ್ ಬಾಯಿ ಬಿಡುತ್ತೆ. ಐದು ಬೊಕ್ಕ ತನಿಖೆ ನಡಪಾಯಿನ ಪೊಲೀಸರಿಗೆ ಬಾಯಾರ್ಥ ಪೊಸಡಿ ಗುಂಪೆದ ಗುಡ್ಡದ ಕೈತಲ್ ಮೈದಾನುಡು ದೆಂಗಾದಿತ್ತಿನ ಬಂಗಾರ ತೂಜಿದಂಡ. ಇಂದತ ಒಟ್ಟುಗು ಅಡಿಯ ನಡ್ಕ ಬ್ಯಾಂಕ್ ದರೋಡೆದ ಆರೋಪಿಲೆ ನಾಡು ಪತ್ತದಿತ್ತದು ಒರಿನನಲ ತಿಕ್ಕಂದೆ ತರೆ ತಪ್ಪಾದೆ. ಕುಡ್ಲದ ಅಳಪೆ ಕಣ್ಣೂರು ಕೊಡಕಾಲ ಮುಂಡಿತ್ತಾಯ ದೈವಸ್ಥಾನಡು ಪಿರಪ್ರತಿಷ್ಠೆ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಶುರುವಾದಿತ್ತದ. ಐತಾರ ಮರೋಳಿ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನದ್ದು ಪೂಜೆ ಕಾಣಿಕೆ ಮೆರವಣಿಗೆ ನಡಪಾಯರು. ಕುಡ್ಲದ ಅಳಪೆ ಕಣ್ಣೂರು ಕೊಡಕಾಲ ಮುಂಡಿತ್ತಾಯ ದೈವಸ್ಥಾನದ ಪಿರಪ್ರತಿಷ್ಠೆ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಐತಾರ ಶುರುವಾಂಡ್. ಬೈಯಗ್ ಮರೋಲಿ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನದ ಪುದೆಕಾಣಿಕೆ ಮೆರವಣಿಗೆ ಆಚರಣೆ ಮಲ್ತಿತ್ತಿರು. ಮಾಣಿಲ ಶ್ರೀ ಧಾಮ ಮಹಾಲಕ್ಷ್ಮಿ ದೇವಸ್ಥಾನದ ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಪುದೆಕಾಣಿಕೆ ಮೆರವಣಿಗೆ ಉದಿಪನ ಮಲ್ತದು ಆಶೀರ್ವಚನ ಕುರಿಯಿರು. ತುಳುನಾಡ ಪುಣ್ಯ ಭೂಮಿಡು ದೇವಸ್ಥಾನಲಿನ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋಡು ಪಾಲ್ದೆತು ನೆರೆ ನಂಕ್ ಮಾತ ಅವಕಾಶ ತಿಕ್ಕನವು ನಿಜವಾದ ಎಡ್ಡೆ ಯೋಗ ಅಂದು ಸ್ವಾಮೀಜಿ ಪಂಡಿರು. ಮುಂಡಿತ್ತಾಯ ದೈವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಸತೀಶ್ ರೈ ಬಡಿಲಗುತ್ತು, ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಮೇಯರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು, ಸೂರ್ಯನಾರಾಯಣ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಗಣೇಶ್ ಶೆಟ್ಟಿ, ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ರಾಮಚಂದ್ರ, ಚಂದಪ್ಪ ಸಫಲ್ಯ, ಹೇಮಾಲತಾ, ಗೋಪಾಲಕೃಷ್ಣ ಶೆಟ್ಟಿ, ಮಾಲತಿ ಡಿ ಶೆಟ್ಟಿ, ವಿವೇಕ್ ಸುವರ್ಣ, ಸಂಜೀವ ಮರೋಲಿ, ದೇವಸ್ಥಾನದ ದುಂಬುದ ಗುರುಕಾರ್ಯರು ಬಾಲಕೃಷ್ಣ ಕೊಟ್ಟಾರಿ, ಪಾಲಿಕೆ ಎದುರು ಪಕ್ಷದ ನಾಯಕರು ಪ್ರವೀಣ್ ಚಂದ್ರ ಆಳ್ವ, ಪಾಲಿಕೆ ಸದಸ್ಯರಾದ ಶಶಿಧರ ಹೆಗ್ಡೆ, ಚಂದ್ರಾವತಿ ವಿಶ್ವನಾಥ್, ರೂಪಶ್ರೀ, ಶಕೀಲ ಕಾವ, ಸಂದೀಪ್ ಗರುಡಿ, ಗಣೇಶ್ ಕುಲಾಲ್, ಸಂಗೀತ ಆರ್ ನಾಯಕ್, ಪೂರ್ಣಿಮಾ, ಕೇಶವ ಮರೋಲಿ, ಭರತ್, ಅನಿಲ್ ಪೂಜಾರಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಗುರುಕಾರ್ಯರು ಸತೀಶ್ ಕುಂಪಲ, ಕರ್ನಾಟಕ ನಾರಾಯಣಗುರು ವಿಚಾರ ವೇದಿಕೆ ಗುರುಕಾರ್ಯರು ಸತ್ಯಜಿತ್ ಸುರತ್ಕಲ್, ಉಮೇಶ್ ರೈ, ವಿಜಯಕುಮಾರ್ ಶೆಟ್ಟಿ ಪಾಲ್ದೊಂಡಿರು. ಬ್ರಹ್ಮಕಲಶದ ಪೊರ್ತುಡು ದೈವಲಿಗೆ ಅರ್ಪಣೆ ಮಲ್ಪನ ಬೊಳ್ಳಿ ಬಂಗಾರದ ತರೆಪಟ್ಟ ಪಿತ್ತರದ ಅಣಿ, ಜಕ್ಕೆಲಣಿ, ವೈದ್ಯನಾಥನ ಪೊಸ ಬಂಡಿನ ಸಿಂಗಾರ ಮಲ್ತದು ಪುದೆಕಾಣಿಕೆ ಮೆರವಣಿಗೆದ ಒಟ್ಟುಗು ಕೊಡಕಾಲ ದೈವಸ್ಥಾನಗೂ ಕೊನೆಯಿರು. ಈ ಒಂಜಿ ವೈದ್ಯನಾಥನ ಸನ್ನಿಧಿಡು ಎಲ್ಲಂಜಿ ಮುಟ್ಟ ಆಪುನಂಚಿನ ಸತ್ಕರ್ಮಗ್ ಒವೇ ಒಂಜಿ ಕೊರತೆ ಆವಂದಿ ಲೆಕ್ಕ ಆ ಸೂರ್ಯನಾರಾಯಣ ದೇವರು ಅನುಗ್ರಹ ಮಂತದು ಪೂರೆಲ್ಲ ಒಗ್ಗಟ್ಟಾದು ಒಂಜಾದು ಒಟ್ಟಾದು ಈ ಕಾರ್ಯಕ್ರಮವನ್ನು ನಡೆಪೆರೆ ಬೊಡಾಯಿನಂಚಿನ ಅವಕಾಶ ಅನುಕೂಲತೆಯನ್ನು ಭಕ್ತಾದಿಗಳಿಗೆ ಅನುಗ್ರಹ ಮನ್ಪೊಡು. ಈ ಒಂಜಿ ಶೋಭಾಯಾತ್ರೆಡು ಪಾಲ್ಪಡೆಯಂಚಿನ ಪೂರೆರೇಗ್ಲ ಅಕ್ಲಂಕಲ ಕಾರ್ಯಕ್ಷೇತ್ರಡು ಮನ್ಪುನಂಚಿನ ಉದ್ಯೋಗಡಾವಡು, ವ್ಯವಹಾರಡಾವಡು, ಕೃಷಿಟಾವಡು ಅಂಚಿನ ಮನ್ಪುನ ಅಂಚಿನ ಎಡ್ಡೆ ಸತ್ಕರ್ಮ ಇಡೀ ದೇಶ ರಾಷ್ಟ್ರಕ್ಕೆ ಬರ್ಪುನಂಚಿನ ಎಡ್ಡೆ ರೀತಿಯ ಶ್ರೇಯಭಿವೃದ್ಧಿಡು ಸುದೃಢವಾದ ಬೆಳಗೆರೆ ಬೋಡಾಯಿನಂಚಿನ ಅವಕಾಶ ಅನುಕೂಲತೆಯನ್ನು ಸ್ವಾಮಿ ಅನುಗ್ರಹ ಮಂತದು ಉತ್ತರೋತ್ತರ ಅಭಿವೃದ್ಧಿ ಆವಡು, ಲೋಕ ಕಲ್ಯಾಣ ಆವಡು, ವಿಶ್ವಶಾಂತಿ ಆವಡು ಪ್ರಾರ್ಥನೆ ಮಂತದು. ಕಾವಳ ಮೂಡೂರು ಗ್ರಾಮದ ಮಹಾತೋಭಾರ ಶ್ರೀ ಕಾರಂಜೇಶ್ವರ ದೇವಸ್ಥಾನಡು ಶಿವರಾತ್ರಿದ ಪೊರ್ತುಡು ವರ್ಷಾದಿ ಜಾತ್ರೆ ನಡ್ತೊಂದಿತ್ತದ. ಐತಾರ ಮಧ್ಯಾಹ್ನ ಮಹಾತೀರ್ಥ ಉಚ್ಚಯ ನಡಪಾಯರ ಬಲ್ಲೂಡಿ ಮಾಕಣಿಗುತ್ತದ ಕೊಡಮಂದಾಯ ದೈವಗೂ ನೇಮ ಕುರಿಯರು. ಬಂಟ್ವಾಳ ತಾಲೂಕು ಕಾವಳ ಮೂಡೂರು ಗ್ರಾಮದ ಕಾರಂಜ ಶ್ರೀ ಮಹಾತೋಭಾರ ಕಾರಂಜೇಶ್ವರ ದೇವಸ್ಥಾನಡು ಮಾರ್ಚ್ ಆಜಿಡ್ದು 14 ಮುಟ್ಟ ವರ್ಷಾದಿ ಜಾತ್ರೆ ಮಹಾಶಿವರಾತ್ರಿದ ಮಲ್ಲ ಉಚ್ಚಯ ನಡ್ತೊಂದಿತ್ತದ. ಐತಾರ ಕಾಂಡೆ ಅಮಾವಾಸ್ಯೆ ಮಹಾರಥೋತ್ಸವ ಅಟ್ಟಣೆ ಆದಿತ್ತಂಡ. ವರ್ಕಾಡಿ ಗಣೇಶ ತಂತ್ರಿಯರ್ನ ಪೌರಾಹಿತ್ಯಡು ಕ್ಷೇತ್ರದ ಪೂಜೆ ಮಲ್ಪನ ಮಿಥುನ್ ರಾಜ್ ನಾವಡ ಬೊಕ್ಕ ಜಯಶಂಕರ ಉಪಾಧ್ಯಾಯರಿತ್ತದ ಧಾರ್ಮಿಕ ವಿಧಿ ವಿಧಾನಗಳು ನಡತಂಡ. ಗುಂಡದ ಬಾಕಿಲ್ದಿತ್ತದ ಭಕ್ತರಿಗೆ ಶಯನ ಸೇವಾ ಪ್ರಸಾದ ಪಟ್ಟಿಯರ ಊರು ಪರೋರ್ಲೆನ ಭಾರಿ ಜನ ಭಕ್ತರು ಉಚ್ಚೇಡು ಪಾಲ್ದಿತ್ತೊಂದು ಶ್ರೀ ಪಾರ್ವತಿ ಪರಮೇಶ್ವರ್ಯರ್ನ ಇಂಬು ನಟ್ಟುಂಡ್ಯರ. ಕ್ಷೇತ್ರದ ಕಿದುತ ಕೈತಲ್ ರಥ ವೀದಿಡ್ ತೇಡ್ದ ಉಚ್ಚೆಗೂ ಅಟ್ಟಣೆ ಮಲ್ತದಿತ್ತದ. ಊರು ಪರ ಊರ್ಲೆನ ಭಕ್ತಿರ್ ಸೇರ್ದು ತೇರ್ ನೊಯ್ತೇರ. ಮಹಾರಥೋತ್ಸವ ನಡತಿ ಬೊಕ್ಕ ದುಮ್ಮುನಾನೆ ಬಲ್ಲೋಡಿ ಮಾಗಣಿ ಗುತ್ತುರ್ದು ಬೈದಿನ ಕೊಡಮಂದಯ ದೈವದ ನೇಮ ನಡತಂಡ. ಮಧ್ಯಾಹ್ನ ಮಹಾಪೂಜೆ ಆದ ರಥ ಬೀದಿಡು ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡ. ಮಹಾತೋಭಾರ ಶ್ರೀ ಕಾರಂಜೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಚಂದ್ರಶೇಖರ ಶೆಟ್ಟಿ ಪುಳಿಮಜಲ್, ಗ್ರಾಮಣಿಲಾಯನ ಗಣಪತಿ ಮುಚ್ಚಿನಾಯ, ವೆಂಕಟರಮಣ ಮುಚ್ಚಿನಾಯ,
ಕಾವಳ ಮೂಡೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು, ಅಜಿತ್ ಶೆಟ್ಟಿ ಬೊಕ್ಕ ಸದಸ್ಯರು, ಕಾವಳ ಪಡೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು, ಲಕ್ಷ್ಮೀನಾರಾಯಣ ಶರ್ಮಾ ಬೊಕ್ಕ ಸದಸ್ಯರು ಈ ಪುರ್ತುಳಿತ್ತರ. ಅಂಗಾರೆ ಬಯ್ಯಗ ದೇವರನ ಜಳಕೊಗು ಪಿದಾಡೋನ ಬಿಳಿ ಚಾಮುಂಡಿ ದೈವದ ನೇಮ ದೇವರನ ಜಳಕ್ಕಾದ ಜಾತ್ರೆದ ಕೊಡಿ ಚಾಪ್ಯರು. ಬುಧವಾರ ಕಾಂಡೆ ಕಳಶ ಮಹಾಪೂಜೆ ನುಪು ಪ್ರಸಾದ ಸೇವೆ ಮಂತ್ರಾಕ್ಷತೆ ಗುರುವಾರ ಕ್ಷೇತ್ರದ ನಾಗ ಸನ್ನಿಧಿಡ ಪವನ ಮನಾಭಿಷೇಕ ಸೇಡ್ದು ನಾಗ ತಂಬಿಲ ವನದುರ್ಗೆಗೆ ಪರ್ವಾರಾಧನೆ ಮಾತ ನಡಪರೆ ಉಂಡು. ಪುತ್ತೂರು ತಾಲೂಕು ಕಬಕದ ಬದಿಯಡ್ಕ ವಿದ್ಯಾಪ್ರತ ಶ್ರೀ ನಾಗಬಕ ಪಂಚದೈವಲನ ಸೇವಾ ಸಮಿತಿದ ನೆಲೆಟ್ಟು ಶನಿವಾರ ರಾತ್ರಿ ವರ್ಷದ ನೇಮ ನಡೆತಂಡ. ಕ್ಷೇತ್ರದ ಐನು ದೈವಲಾಯನ ಲೆಕ್ಕ ಸೇರಿ ಪಂಜುರ್ಲಿ ಪಿಲಿ ಚಾಮುಂಡಿ ಜುಮಾದಿ ಬಕ ಗುಳಿಗಗ್ ನೇಮ ಕೊರಿಯರು. ತುಳುನಾಡು ದೈವ ದೇವರ ನಾಡು ಭೂತಾರಾಧನೆ ಪ್ರಧಾನ ಸಂಸ್ಕೃತಿ ಆದಿತ್ತದ ಮಾತಾ ಜಾತಿ ಸಮಾಜದಕ್ಲೆಗ್ಲ ಅಕ್ಲಿನ ಕುಟುಂಬ ದೈವ ಇತ್ತದ ಕುಟುಂಬದ ಇಲ್ಲಡ ಕಾಲ ಕಾಲಗು ಸೇರ್ದು ತಂಬಿಲ ಕೋಲ ನೇಮ ಕೊರೊಂದು ಬೈದೆರ. ಕುಟುಂಬದ ದೈವ ಮಾತ್ರ ತಂದೆ ಹೆಚ್ಚಿನಕ್ಲೆಗ್ ಜಾಗಿದ ದೈವ ಭೈರವೇ ಉಪ್ಪುಂಡು. ನನ್ನ ಕೆಲವರಿಗೆ ಕುಟುಂಬದ ದೈವ ಬೇತನೆ ಇತ್ತಂಡಲ ಇಲ್ಲದ ದೈವಲು ಕೆಲವು ಬೇತನೆ ಉಪ್ಪುನೆಂತು ಓಲೆ. ಭೂತಲು ದೈವಲು ಸತ್ಯಲು ಮಾಯಕಾರಿರಿಂಚ ಒಂಜಿ ಕುಂದು ಸಾರೋ ದೈವಲೇನ ಆರಾಧನೆ ಮಲ್ತೊಂದು ಬತ್ತಂಡ ಅವು ಧರ್ಮ ರಕ್ಷಣೆ ಮಲ್ತೊಂದು ಇಲ್ಲಲ್ದಕ್ಲಿನ ಕುಟುಂಬದಕ್ಲಿನ ಗ್ರಾಮ ಮಾಗಣೆ ಸೀಮೆದಕ್ಲಿನ ಕಾತೊಂದು ಸೂರ್ಯ ಚಂದ್ರ ರೀತಿ ಕಾಲಮುಟ್ಟ ಸತ್ಯ ಒರಿಂಟ್ಗೆಂದು ಪನ್ಪಾ ಒಂದು ಬೈದ. ಪುತ್ತೂರು ತಾಲೂಕು ಕಬಕದ ಬದಿಯಡ್ಕ ವಿದ್ಯಾಪ್ರತ ಶ್ರೀ ನಾಗಬಕ ಪಂಚದೈವಲನ ಸೇವಾ ಸಮಿತಿದ ನೆಲೆಟ್ಟು ಶನಿವಾರ ರಾತ್ರಿ ಪಂಚದೈವಲನ ನೇಮ ನಡೆತಂಡ. ಲೆಕ್ಕೆ ಸಿರಿ ಪಂಜುರ್ಲಿ ಪಿಲಿ ಚಾಮುಂಡಿ ಜುಮಾದಿ ಬಂಟ ದೈವಲನ ನೇಮ ಬೊಕ್ಕ ಗುಳಿಗನ ಕೊಲ ನಡಪಾದ ದೈವಲನ ಇಂಬು ನಟ್ಟೊಂಡೆರ. ಊರು ಪರ ಊರ್ಲೆನ ಭಕ್ತಿರ ಶ್ರೀ ನಾಗಬಕ ಪಂಚದೈವಲನ ಸೇವಾ ಸಮಿತಿದ ಗುರ್ಕಾರ್ಯರ ಪದಾಧಿಕಾರುಲು ಬೊಕ್ಕ ಸದಸ್ಯರು ನೇಮ ತೊಂದು ಬೂಳ್ಯ ಪುರುಸದ ಅದೆ ತೊಂಡೆರ.
ಕುಡ್ಲ ಶಕ್ತಿನಗರದ ಸಾನ್ನಿಧ್ಯ ಸಮೂಹ ಸಂಸ್ಥೆಲನ ನಿಲಿಟ್ಟು ಶನಿವಾರ ಗದ್ರ ಪಾರ್ಕಡ್ ವಿಷನ್ 2024 ಸಂಸ್ಥೆದ ಜೋಕ್ಲನ ಕಲಿಬಕ ಕೈಚಾತುರ್ಪದ ವಸ್ತುಲಿನ ಪ್ರದರ್ಶನ ನಡೆತಂಡ ಸಂಸ್ಥೆದ ಜೋಕ್ಲು ಬಾರಿ ಉಮೇದಡ್ ತರಾವರಿ ಸೊತ್ತುಲಿನ ತಯಾರು ಮಲ್ತದಿತ್ತದ ಪ್ರದರ್ಶನ ಮಲ್ತಿರ ಕುಡ್ಲ ಶಕ್ತಿನಗರದ ಸಾನ್ನಿಧ್ಯ ಸಮೂಹ ಸಂಸ್ಥೆಲನ ನಿಲಿಟ್ಟು ವಿಷನ್ 2024 ಕಲಿಬಕ ಕೈಚಾತುರ್ಪು ವಸ್ತುಲಿನ ಪ್ರದರ್ಶನ ಬಕ ಸಾನ್ನಿಧ್ಯ ಉತ್ಸವ ಕುಡ್ಲದ ಕದ್ರ ಪಾರ್ಕಡ್ 2 ದಿನ ನಡಪಾಯಿರ ಸುರುತ ದಿನ ಶನಿವಾರ ಬಯಗ ವಿಷನ್ 2024 ನಡತಂಡ ಸಾನ್ನಿಧ್ಯ ಭಿನ್ನ ಸಾಮರ್ಥ್ಯದ ಜೋಕ್ಲನ ವಸತಿ ಶಾಲೆದ ಜೋಕುಲು ಗೊಬ್ಬುಪಕ ಪಾಟಡು ಮಾತ್ರ ಉಸರತ್ ಅಕ್ಲು ಕೈಚಾತುರ್ಪು ವಸ್ತುಲಿನ ತಯಾರು ಮಲ್ಪನ ಕಲೆ ಕಲ್ತೊಂದು ವರ್ಷ ಇಡಿದ ನೆಂಡಲ ಮಲ್ತೊಂದು ಉಪ್ವೇರ ಅಕ್ಲು ವರ್ಷ ಬಾರಿ ಉಮೇದಡ್ ತಯಾರು ಮಲ್ತಿನ ಸೊತ್ತುಲಿನ ವಿಷನ್ 2024 ಪನ್ಪನ ಪುದರಡು ಪ್ರದರ್ಶನ ಮಲ್ತಿರ ಯಕ್ಷಗಾನ ನಿಂಪುದ ಕಾಣಿಕೆ ಪೂತ ಅಲಂಕಾರ ವಸ್ತುಲು ಪದ್ದೇಲು ಕಪ್ಪುಲು ಕ್ಯಾಂಡುಲು ತಿಬಿಲಿಲು ಬ್ಯಾಗ್ ಮ್ಯಾಟ್ ತಲೆದಿಂಬು ಪಿನಾಯಿಲ್ ಕುರುವೆಲಿಂಚ ಬಗೆ ಬಗೆತ ವಸ್ತುದ ಪ್ರದರ್ಶನ ನಡೆತಂಡ ಉದಿಪನ ಲೇಸಡ್ ಆಡಳಿತಾಧಿಕಾರಿ ಡಾಕ್ಟರ್ ವಸಂತಕುಮಾರ ಶೆಟ್ಟಿ ಎತ್ಕೊಂಡು ಸಾಮರ್ಥ್ಯನ ಇಜ್ಜಿಂದಿ ಪನ್ಪನ ಜೋಕ್ಲಡ ಎಂಕ್ಲು ಸಾಮರ್ಥ್ಯ ನಾಡಪತ್ತದ ಪ್ರತಿಯೊಂಜು ಬಾಲೆಡ ಉಲೈ ಒಂಜೊಂಜಿ ಬಿಡ್ಸಾದಿಗೆ ಉಂಡು ಐನು ತೋಜಾಯರನೆ ವರ್ಷಲ ವಿಸನ್ ಕಾರ್ಯಕ್ರಮ ಮಲ್ಪ ಅಂದು ಪಂಡಿರ ಸಮಾಜ ಸೇವಾ ಕಾರ್ಯಕರ್ತೆಯರು ಸಾಹಿತಿ ರೂಪಕಳ ಆಳ್ವ ಕಾರ್ಯಕ್ರಮ ಉದಿಪನ ಮಲ್ತಿರ ಆರು ಪಾತ್ರದ ಯತ್ವಾಸಿ ಸಾಮರ್ಥ್ಯದ ಜೋಕ್ಲನ ಸೇವೆ ದೇವರನ ಸೇವೆ ಅಕ್ಲನ ಸಾಮರ್ಥ್ಯನ ಇಸಿ ಸಾದುಂಡು ಸಾನ್ನಿಧ್ಯ ಸಂಸ್ಥೆ ಅಕ್ಲನ ಅಪೂರ್ವದಾದ ತಯಾರು ಮಲ್ತದಂಡ ಅಕ್ಲಿಗೆ ಸಂಸ್ಥೆನಲ್ಲ ತುಮೇದು ಕೊರಡಂದು ಎಡ್ಡೆಪ್ಪು ಬೈಕ್ಯರ ಶ್ರೀ ಗಣೇಶ ಸೇವಾ ಟ್ರಸ್ಟ್ ಗುರ್ಕಾರ್ಯರ ದುಂಬುದ ಮೇಯರ್ ಮಹಾಬಲ ಮಾರ್ಲ ಕಾರ್ಯಕ್ರಮ ಉದ್ದೇಶಿತದ ಪಾತಿರಿಯರ ಮಹಾನಗರ ಪಾಲಿಕೆ ಸದಸ್ಯರು ಜಗದೀಶ್ ಶೆಟ್ಟಿ ಬೊಕ್ಕ ಶಕೀಲ ಕಾವ ಬಿನ್ನೆರಾದಿತ್ಯರ ಸಹಾಯಕ ಆಡಳಿತಾಧಿಕಾರಿ ಸುಮಾ ಡಿ ಸಿಲ್ವಾ ಸೊಲ್ಮೆ ಸಂದಾಯರ ಟೀಚರ್ ಜೂಲಿಯಾನ ಸೋಫಿಯಾ ಡಿಸೋಜ ಕಾರ್ಯಕ್ರಮ ಸುಧಾರ್ತಿರ ಇವತ್ತು ಈ ಸಾನ್ನಿಧ್ಯ ಕಾರ್ಯಕ್ರಮವನ್ನು ಒಂದು ಸುಂದರ ಈ ಕದ್ರಿ ಪಾರ್ಕ್ನಲ್ಲಿ ಅವರು ಆಯೋಜಿಸಿದ್ದಾರೆ. ಇದು ಅತ್ಯಂತ ದೊಡ್ಡದು. ಯಾಕೆ ಅಂತ ನೀವು ಕೇಳಬಹುದು. ಇಂಗ್ಲೀಷ್ನಲ್ಲಿ ಪಾರ್ಕ್ ಅಂತ ಹೇಳೋದು ಒಂದು, ಆದರೆ ಅದಕ್ಕೆ ನಾವು ಅಧ್ಯಾತ್ಮದ ಒಂದು ಬೆಳಕನ್ನು ಕೊಟ್ಟಾಗ ಪರಾಕೆ ಅಂತ, ಎಷ್ಟು ದೊಡ್ಡದಪ್ಪ ಅಂತ. ಯಾಕೆ ಇದು ದೊಡ್ಡದು ಅಂತಂದರೆ ನೋಡಿ, ಅವರ ಆ ಸಾನ್ನಿಧ್ಯದ ಏನು ಒಂದು ಪರಿಕಲ್ಪನೆ ಉಂಟು, ಅದಕ್ಕೆ ಸರಿಯಾದಂತಹ ಒಂದು ಕಲ್ಪನೆ ಈ ಮರಗಳನ್ನು ನೋಡಿದಾಗ ಕಾಣ್ತದೆ. ಮಾನವ ಸೇವಾ ಮಾಧವ ಸೇವಾ ಎಂದು ಎನ್ನುತ್ತೇನೆ. ಇಸ್ಲಾಂ ಧರ್ಮದ 5 ಪಿಲ್ಲರ್ಸ್ ಇದೆ. ಅದರಲ್ಲಿ ಒಂದು ಹೇಳುವುದು ಆರ್ಮ್ಸ್ ಗಿವಿಂಗ್ ಅಂತೆ, ಮತ್ತೊಬ್ಬರಿಗೆ ಏನೇನು ಸಹಾಯ ನಿಮ್ಮಿಂದ ಆಗ್ಬೋದು ಅದನ್ನು ಕೊಡಬೇಕಂತೆ. ನಮ್ಮ ಬದುಕಿನಲ್ಲಿ ವಿಶೇಷ ಮಕ್ಕಳಿಗೆ ನಾವು ನೀಡುವ ಪ್ರತಿಯೊಂದು ಸಹಾಯ ಸಹಕಾರ ಅವರ ಜೀವನವನ್ನು ಈ ಸಮಾಜಕ್ಕೆ ಮುಂದುವರಿಸೋಕ್ಕೆ ತುಂಬ ಸಹಾಯ ಮಾಡುತ್ತೇನೆ. ಮುಲ್ಕಿ ತಾಲೂಕು ಕೊಡತ್ತೂರು ಅರಸು ಕುಂಜರಯ್ಯ ದೈವಸ್ಥಾನಡು ನಿಚ್ಚಲ ಬೇತೆ ಬೇತೆ ರಾಜನ್ ದೈವಲಿನ ನೇಮ ನಡ್ತೊಂದಿದ್ದ 3ನೇ ದಿನ ಐತರ ರಾತ್ರಿ ಕೊಡತ್ತೂರು ಮಾಗಂದಡಿಡ್ದು ಬಂಡಾರವತ್ತಿನ ಕಾಂತಿರಿ ಜುಮಾದಿ ಬಂಟ ದೈವಲೆಗ್ ನೇಮ ಕುರಿಯರ ಮುಲ್ಕಿ ತಾಲೂಕುದ ಕೊಡಿತೂರು ಅರಸು ಕುಂಜರಾಯ ದೇವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡಪಾಯಿ ಬೊಕ್ಕ ಬೇತೆ ಬೇತೆ ದೈವಲಿನ ನೇಮ ಆಠಣೆ ಮಲ್ತಿತ್ತೀರು. ಅರಸು ಕುಂಜರಾಯ ದೇವಸ್ಥಾನದ ವಿಶೇಷ ಪಂಡ ಅವಳು ಅರಸು ಕುಂಜರಾಯ ಮಾತ್ರ ಅತ್ತು ಬೇತೆ ಪಂಚ ದೈವಲೈನ ಕೊಂಡೆಲ್ತಾಯ ಕೊಡಮಂತಾಯ ಕಾಂತೇರಿ ಜುಮಾದಿ ಜಾರಂದಾಯ ಬೊಕ್ಕ ಸರಳ ಜುಮಾದಿ ದೈವಲಿನ ಭಂಡಾರ ಬೇತೆ ಬೇತೆ ಕಡೆಡ್ದು ಬತ್ತದ ನೇಮ ನಡಪುಂಡು. ಕೊಂಡೆಲಡ್ದು ಕೊಂಡೆಲ್ತಾಯ ಶಿಬರುಡ್ದು ಕೊಡಮಂತಾಯ ಕೊಡೆತ್ತೂರು ಮಾಗಂದಡಿಡ್ದು ಕಾಂತೇರಿ ಜುಮಾದಿ ಬಂಟ ಬಡಗ ಎಕ್ಕಾರಡ್ದು ಜಾರಂದಾಯ ಬಂಟ ಕೊಡೆತ್ತೂರು ಮಿತ್ತಬೈಲಿಡ್ದು ಸರಳ ಜುಮಾದಿ ಬಂಟ ದೈವಲಿನ ಭಂಡಾರ ಬತ್ತದು ನೇಮ ನಡಪವನಂಚ 2ನೇ ದಿನ ಶನಿವಾರ ರಾತ್ರಿ ಶಿಬರೂರು ಕೊಡಮಂತಾಯ ದೈವದ ನೇಮ ನಡತಂಡು. ಅರಸು ಕುಂಜರಾಯ ದೇವಸ್ಥಾನದ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಪದಾಧಿಕಾರಿಲು ಮಾತಾ ಸದಸ್ಯರು ಆಡಳಿತ ಮಂಡಳಿ ಬೊಕ್ಕ ಟ್ರಸ್ಟ್ದ ಗುರುಕಾರ್ಯರು
ಮಾತ ಸದಸ್ಯರು ಬೊಂಬೈ ಸಮಿತಿದಕ್ಲು ಗುತ್ತು ಬರಿಕಿದಕ್ಲು ಕೊಡೆತ್ತೂರು ಮಾಗಣೆ ಸುತ್ತಮುತ್ತದ ಬೊಕ್ಕ ಪರವೂರ ಭಕ್ತರು ನೇಮತೂದು ಬೂಳ್ಯ ಪುರ್ಸದ ಅದಿತುಂಡೇರು. ಅಂಗರೆ ರಾತ್ರಿ ಕೊಡೆತ್ತೂರು ಮಿತ್ತಬೈಲು ಸರಳಜುಮಾದಿ ಬಂಟ ನೇಮ ಪಿಲಿಚಂಡಿ ಕಟ್ಟಕಟ್ಟಲೆ ನೇಮಾದು ಮಾರ್ಚ್ 13 ಬುಧಾರ ಕಾಂಡೆ ಕೊಡಿಜಾಪೇರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.